Guys, welcome back to my YouTube channel. ಬೊಕ ಮಾತ ಎಂಚಲರ್ ರಡ್ಡ್ ಮೂಜಿ ದಿನ ಲಾಗ್ ಮನ್ಪೆರ ಆಯ್ಜಿದ ಪಂಡ ಎಂಕಿತ್ತ ಎಕ್ಸಾಮ್ ಆವೊಂದುಂಡು ಸೆಮ್ ಅಂಚ ಚೂರು ಬಂಗ ಆವೊಂದುಂಡು ಲಾಗ್ ಮನ್ಪೆರೆ. ಬಟ್ ಓತೆರೆ ಪೂರ ಉಪ್ಪುನ ಕಾರಣ. ಬಟ್ ಇತ್ತೆ ದಾದ ಪಂಡ ದಿನ ರಜೆ ಉಂಡು ಎಂಕ್ ಎಕ್ಸಾಮ್ಗೆ. ಇತ್ತೆ ಮಸ್ತ್ ಗ್ಯಾಪ್ ಉಂಡು. ಬುಕ್ ಇಜ್ಜಿ, ಬುಕ್ಕ ಒಂಜಿ ದಿನ ಮಾತ್ರ ರಜೆ ಉಪ್ಪುಂಡು. ಅಂಚ ಅದು ಇನ್ನೊಂಜಿ ಲಾಗ್ ಮಂತೆ. ಲಾಗ್ ಮನ್ಪಿನಾಗನೆ ಬರ್ಸ ಕೋಡೆರ್ದು ಬುಕ್ಕ ಮರಿಯಲ ಸ್ಟಾರ್ಟ್ ಆಂಡ್ ಗೊತ್ತಾವೊಂದುಂಡು. ಈತ ದಿನ ದೊಂಬೆ ಜೂನ್ ಸುರ ಬೊಕ ದೊಂಬೆ ಇತ್ತೀನಿ. ಅವ್ಲ ಬುಕ್ಕ ಭಕ್ತಲ್ಲ ಪಣಿದು ಅಂಚ ಪೋಂತುನು ಪಂಡ ಮರಿಯಲಂದೇ ಗೊತ್ತಾವೊಂದಿಜ್ಜಂಡೆ. ಅಂಚ ಕೋಡೆರ್ದು ಬುಕ್ಕ ಬರ್ಸ ಪಂಡ ಬರ್ಸ ಫುಲ್. ಕೋಡೆ ಕಾಂಡೆರ್ದು ಮಧ್ಯಾಹ್ನ ಮುಟ್ಟ ದೊಂಬಿತ್ತು ಅಂತ ಕುಂಟುಲಣ್ಣು ಬುಕ್ಕ ಬರ್ಸ ಸ್ಟಾರ್ಟ್ ಆಗಿ ನಿಲ್ಲ ಬಿಡ್ತಿಜೆ. ಅಂಚನೆ ಬರ್ಸ ಬರೋದುಂಡು. ಬುಕ್ಕೊಂಜಿ ಜಾಲ್ ದಾದ ಪಂಡ ಪಲ್ಲೆತ್ತಲೆ ಪನ್ಪೆ ಉಂಡು. ಜೋರಿ ಒಂಚೂರು ಚೂರುಂಡು, ಖುಷಿ ಆಪುಂತೆ. ಹ್ಮ್ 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 ಸಣ್ಣ ಶಾಲೆಗೆ ಬೇಗ ಲಕ್ಕದೇನೆ. ಶಾಲೆಗೆ ರಜೆ. ಏತ್ ಗಂಟೆ ಸಣ್ಣದುಲೆ ಬೇಗ ಲಕ್ಕೊಂದ್ರೆ? ಏತ್ ಗಂಟೆ ಲಕ್ಕೊಂದ? ಆಜೆ ಐವ. ಲಕ್ಕದು ಬೇಗ ಬೇಗ ಬೇಲೆ ಬಂದು ಬಿದ್ದಡ್ರೆ ಬುಕ್ಕ ನ್ಯೂಸ್ ತೂನಾಗ. ರಜೆ ಮಕ್ಕಳು ಬೇಗ ಲಕ್ಕೆ. ಎಡ್ಡೆ ಆಡು ಜ ಲೇಟ್ ಲಕ್ಕೊಡಿ ಸಣ್ಣ ಒರ್ಮಂಟ ಅಂದೆ. ಮೂಲ ಅಕ್ಕ ಬಾಂಟ ಒಂದಲ್ಲ ತಿನ್ನೊಂದಲ್ಲ ಅಲ್ಲ. ಮಂದೊಂದುಲ್ಲೇರು ಬೆಚ್ಚ ಬೆಚ್ಚ ಮೂಲು ತೋರನೆ ಜಾಸ್ತಿ ಆತ್ಕೋತರು ಸರಿ ಮಂದರ ಅಂದಲ ನೀರು ಬರೋನು ಉಂಟವು. ಬುಕ್ಕ ಅಲ್ಪ ಪೂರ ನೀರು ಬರ್ಪುಂಡು ಕೂಡ ಸರಿ ಮಣ್ ಬೇಳಿ ಬರ್ಸರ ಉಂಟಾಡಂದೆ. ಬುಕ್ಕದಾದ ಪಂಡ ತುಲೆ ಕೋಡೆದ ಬರ್ಸಗು ಮಾತ ಒಂದು ದಾದಪ್ಪ ಉಂದು ಮಂಡಲ ಪೂರ ಬೂರ್ದುಂಡು ಗರಿ ಪೂರ ಆಯ್ತಾ. ಅವಳ ಬೂರ್ದಿನ ನೋಡ್ತಿಲಿಗೆ ನೆತ್ತ ಮಿತ್ತ ಅವಳ ನೀರು ಪೋಪುನಲ್ಪನೆ ಬೂರ್ದುಂಡು. ನಾನು ಕ್ಲೀನಿಂಗ್ ಪೂರ ಮಂತರು ಉಂಡು. ನಾನು ಕೋಡೆ ಪೂರ ಕ್ಲೀನ್ ಮಂದೀನಿ ಕಾಂಡಿಪ್ಪೆರಲ್ಲಿ. ನಾವು ಪಿರ ಅಂಚೆನ ಹಾಕಲಿ ಗಾಳಿ ಬರ್ತಲ್ಲ ತೆಡ್ಲು ಪೂರ ಜೋರು ಇಂಚಲೆ. ತುಲೆ ಕುಂಟುದ ರಾಶಿ ತುಲೆ ಫುಲ್ ಕುಂಟಾಡ್ದು ಪಾಡ್ರೆ ಒಂಜಿ ಬಾಜು ನಲ್ಲ ಉಂಡು ಪಾಡ್ರೆ ಜಾಗೆ ದುಂದು. ನಾನು ಹಾಕೊಂಡು ಇದ್ದಿನೆಡ್ಡ ಅಂತ ದೊಂಬೊಪ್ಪುನಾಗ ಪಾಡು ಉಂತ್ರೆ. ತುಲೆ ಮಡಲ್ ಪೂರ ಎತ್ತು ಬೂರ್ದುಂತುಲಿ ಬಸ್ಸಾಗ ಬೂರ್ದುಂಡು. ಮೂಲಾಂಡಲ ಮಲ್ಲೆಜಿ ಬೂರ್ದಿನ ಇಂದ ಮೂಲ್ತುಲೆ. ಮತ್ತೆ ಮುಂದಕ್ಕೆ ತುಲೆ ಬೂರ್ದಿನ ತುಲೆ ನೆತ್ತ ಮಿತ್ತು ನೆತ್ತ ಮಿತ್ತೆ ಬೂರ್ದುಂಡು. ಅವಳ ಮೂಲ್ತುಲೆ ಗಂದ ತೋರುಂಡಿತ್ತೆ ಫುಲ್. ಇಂಚ ಪರಿಸ್ಥಿತಿ ಆತುಂಡು ಫುಲ್. ಇಲ್ಲ ನಮ್ಮ ಮುಡಿದ್ದೇನೆ ದಿಯರ ನೀರು ಬೂರ್ನಿಕ್ ತುಲೆ ಮೂಲು ನೀರು ಮಜ್ಜಪ್ಪು ಮಿತ್ತೆ ಬೂರ್ದು ರೈತ ಮಿತ್ತು ಬುಡ್ದವು ನೀರು ಪೂರ ಇಂಚಿ ರಟ್ಟೊಂದುಂಡು ದಿಕ್ಕೆಲ್ದ ಅಂಚೆ ಕವಿತ. ನಾನು ಸರಿ ಮನ್ಪಂಡ ಬರ್ಸನೆ ಬುಡುಡಪ್ಪ. ಅವು ಮಡಲ ಇಂಚ ಅಡೆ ಬುಡ್ದಿಂಗ್ ಗೊತ್ತಿತ್ತು ಆರಪ್ಪಣ ಅಲ್ಪ ಮಡಲ್ ಬುಡ್ದಿನ ಮೂಲಿತ್ತು. ಅವು ನನ್ನ ದೆಪ್ಪೆರ ಆಪುಜಿತ್ತೆ ಅಡ್ಡೆ ಪೋಡಾಕನಿಲ್ಲಗು ಇತ್ತನಿತ್ತ ಮಾತ್ರ ತೂ ಪೂರ ನಿಂಗೆ ಕಾಪುಂಡು. ಒಂಜಿ ಆನ ಒಂಜಿ ಅಂತ ಉಪ್ಪುಂಡೆ ಇತ್ತೆ ನಾನೆ ಇಂಚ ಅಡ್ಡೆ ಕತ್ತಲ ಕತ್ತಲ ತೋಚಿದ್ರು. ಒಂಜಿ ಬ ರಾತ್ರಿ ಬಯ್ಯ ಇಲ್ಲ ಕಡೆ ಮೂಳು ಪೂರ ಎಡ್ಡೆ ನುಂಗುದಿತ್ತು ಮೂರನೇ ದೊಂತಂಚ ಬರ್ಸಾಗ. ಇನ್ನಿ ಫುಲ್ ಚಂಡಿ ಆತು ನಿಮ್ಮ ಜೋರ್ದ ಬರ್ಸಾಗ. ನಾವು ಪೂರ ಸರಿ ಮನ್ಸ್ ಬಂದ ಅಮ್ಮ ಇದು ಬೋತೀರಿ ಇಂಕ ಸಣ್ಣಗಳು ಈ ಬೇ ಬರ್ಸಾಗ ಬೆಚ್ಚ ಬೆಚ್ಚ ರೊಟ್ಟಿಲ ಚಾಯ್ ಎಲ್ಲ ಪರ್ನ ಹಾ ಹಾ. ಪಿಜಾಯ್ ಬರ್ಸಲ ಮರನು. ಬೇಲೆ ಮನ್ಪರ ಒಂಚೂರು ನೀರು ಒಂಥರ ಕಮ್ಮಿ ಆಗ್ತದೆ. ಒಂದು ಪಾಡಿ ಬೇಕು ಸ್ವಲ್ಪ ಸೀಟ್ ಮಾಡಿ ಅವೇ ಒಂಜಿ ಪ್ರಾಬ್ಲಮ್ ಆಗ್ತದೆ. ಚಪ್ಪಲ್ ಬಂದ ಪಾರ್ಲ ಪೂಜಿ ಆನೆ ಚಾರ್ಲೆ ಇದು ಅಡಿಪ್ಪೆ ಇಂಚ ಮಂಡೆ ಬೆಚ್ಚಪಂಡ ಅಡಿಪ್ಪುನವು. ಈ ನೀರು ಅಡಿಪ್ಪುಣ ಇಂಚ ಜಾಲು ತುಪ್ಪನೆ ತಿಂದು ಬರ್ಕ ತಿಂದ ಬೊಕ ಕ್ಲೀನಿಂಗ್ ಪೂರ ಸ್ಟಾರ್ಟ್ ಮಾಡ್ಕೊಬೇಕು. ಒಂಚೂರು ಓದ್ತಿರ ಎನ್ನ ಚಪ್ಪ ಅಲ್ತದೆ ಸಣ್ಣ ಬಣ್ಣ ಇಲ್ಲ ಆತೆತ್ತಿದೆ. ಪೊಮ್ಮೆ ಪೊಮ್ಮೆ ಅಕ್ಕ ಗಂಜಿಗ್ ಸೂಪರ್ ನುಲ್ಲೇರು ಆರಿ ಪಾಡ್ರ ಅರಿ ದೇಕ್ರ ಇದೆ. ಪೊಮ್ಮೆ ಅಕ್ಕ ಪೊತ್ತುಜ ಇಂಚ ಊದಿನ ಪೊತ್ತು ಲಗಾನೆವು. ಬಾಯ್ ನಿನ್ನ. ಸೂಪತ್ತುಜ್ಜಿ. ಓ ಅಂತೂ ಇಂಟು ಗೊತ್ತಾಯಿರು ನೀರು ಬೆಚ್ಚ ಆತಂದು. ನೀರು ಫುಲ್ ಉಂಟಾ? ಒಂದು ಈಯದಿತ್ತು ನೀರು. ಪೊಳೆಕ ಅವು ಪೈಂಟ್ ತೆಪ್ಪುನಾ? ಕರ್ಬದ ತೆಪ್ಪನ ಪೈಂಟ್ ಕರಿ ತೆಪ್ಪುನ. ಹಾಂ ತೂಲೆ ಬಲೆ ಉರ್ದೊಂದು. ಹಾಂ ಅಂಚ ಉರ್ದುಂಡ ಮೇಲೆ ಗುರ್ದಾರ ಒಂದಿಜ್ಜಿ ಮೂಲು. ಹಾಂ ಕೂಲಿ ಪೂರ ಬುರ್ದು ದಾನೆ ಉಡ್ತಾರ ಬಲ್ಯ. ಐಕೆ ಪೇಂಟ್ ಹಾಕೋಣ ಕಲರ್ ಕೂಡ ಪೋತುನೈತ. ಅವೇ ಸ್ಪ್ರೇ ಸ್ಪ್ರೇ. ನಾಯಿ ತೂ ಒಂದುಂಡೆ ಮೆಲ್ಲ ಮೆಲ್ಲ ಗಾಡಿ ಆದರೂ ಮಂದಿ. ಅವ ಅಕ್ಕ ಉದ್ದುನ ಧ್ಯಾನ ಉದ್ದುನ ಏ ಸಣ್ಣ ದೂರ. ಒಂದು ಬೆಲ್ಲ ಅದು ಉಂಟಲ್ಲ ಹರ್ಬ ಬರ್ತದೆ ಗೊತ್ತುಂಡು. ಐಕೆ ಪಾಯಿಂಟ್ ಕೈಕೆ ಬಾ ಉರ್ದು. ಉರಿಯಾಡು ಎಡ್ಡೆ ಉರಿಯೋಡು. ನನ್ನ ಉರಿಯಾಡಿ ನಮ್ಮ ಮಾಡಿ. ತೂಲೆ ತೂಲೆ ಏತು ಜೋರು ನೆನಪೇರೆ ಅಂಕೆ ಒಣಕ. ಜೋರು ಯಾರಂದು ಗೊತ್ತಾ? ನಾ ಮುಲ್ತಲಾಗೆ ಹಿಡಿಕಾರಲ್ಲ ಅಂದೆ ಯಾನೆ ಪಾತೇರ್ನೆ ಈತ ಪೊರ್ತು ಪೊಮ್ಮೆ ಕಂಡ ಸರಿ ಪಾತ್ರ ನಿತ್ತೇರು ಯಾನೆ ಎಕಡ್ದ ಕಪ್ಪು ಹೋಯ್ ಪಂಡೆ ಕ್ಲೀನ್ ಅನ್ಪಾರೆ ಇತ್ತ ರೆಂಕು ದೂರ ಮಾಡುವೆ ತೂಲೆಗೆ. ನನ್ನ ನೆಟ್ಟಿದ ಸರಿ ಅನ್ಪಾರೆ ನೀರು ತೋರು ನನಗೆ. ಮಸ್ತ್ ಆಪುಂಡು ನಮ್ಮಲ್ಪ. ಅವಳ ಒಂಜಿ ರಡ್ಡ ಮಳ್ಳಿ ಗೋಡೆ ಫುಲ್ ಆಪುಂಡು. ಅವು ದಾದ ನರಕ ಮಸ್ತ್. ಐಕೋಸ್ಕರ ಐಕ್ ದಾದ ಸೊಲ್ಯೂಷನ್ ಇತ್ತಿನ ಪಲ್ಲೆ ಐಕ್ ಉಪ್ಪು ಬಾರ್ದು ಬೋಟಿನ ಅವು ದಾಲ ಪೋಪುಣಿಜ ಅವು ನಾಶ. ಅವು ಒಂಜಿ ಮಾತ್ರ ಸೈಪುನೆ ವರ ಮಾತ್ರ. ಬುಕ್ಕ ಬರೋದು. ಬೊಕ್ಕ ಬರೋದು. ಗಲೇಜ್ ದಾಯಪಣ ಮಸ್ತ್ ನರಕ ಆಪುಣ ಪೂರ. ಅವು ಇಡೀ ಗೋಡೆ ಪೂರ ಪೋಪುಂಡು. ಐಕೋಸ್ಕರ ದಾದಲ್ಲ ಸೊಲ್ಯೂಷನ್ ಇತ್ತಿನ ಪಲ್ಲೆ ಐಕ್ ದಾದಲ್ಲ ಮರ್ದ್ ಮೀನ್ ಇತ್ತಿನ ನಿಕಲ್ ಕಮೆಂಟ್ ಬಾಕ್ಸ್ ಇದು ಕಮೆಂಟ್ ಮನ್ಪೊಲೆ. ಅವೆನೊಂಜಿ ಮರಕ್ಕಂದು. ಪೊಯ್ ಬರ ಅಡೆ ಪೊಯ್. ಈ ಬರ್ಸಗ ಬುಕ್ ಅಂದ್ ಬರ್ಸಗ ಜೋ ಆಪುಂಡು ಪೂರ ಅಂದ ಮಸ್ತ್ ಇಂಚಿ. ಇತ್ತೆ ಪೂರ ನಾನು ಅಡಿಪೇರ. ತೂಲೆ ಮೇರ್ ಪೇಪರ್ ಓದೊಂದುಲ್ಲೆ. ಫೆಬ್ರವರಿದ ನಿಕುಲು ಬರ್ಸಗ ರಜೆ ಕೊಡ್ತಾರೆ. ಎಂತ ಮಾಡಲ್ಲ. ಬರ್ಸಗ. ಪೊಮ್ಮೆ ಕಣೆ ತೂಪುಂಡು. ಬಿಸ್ಕೆಟ್ ಕೊಡ್ತಾರೆ ಅಂತ. ಅಲ್ಲಿ ಏರ ಉಪಸ ಜನ. ಹೋಯ್ತು ನೆನ್ನು ಮುಟ್ಟು ನಾಗ ನೆಕ್ ಬೆಚ್ಚ ಹಾಕೊಂಡು. ನಿಂಗೆ ಕೈ ಬರೋದೊಂದು ಕೈ ಹಿಂಗ. ಬೇತೆ. ನಾಳೆ ಚಾಲೆ ಏನು ತುಪ್ಪಣ ಅಕ್ಲೆ ಹೆಂಗ್ ಕೈ ತುಪ್ಪ ತುಳ ಒಂದು ಕೈ ಬಿಡ್ತದಲ್ಲ, ಕೈ ಬಿಡಿ ಅತ್ತಲ, ಕೈ ಇರ್ತಾನೆ ಕೈ ಬಿಡ್ಡ. ಮರಿಯ. ಒಳ್ಳೆ ಕಲರ್ ಅಂತ ಹೇಳಿದ. ಪೇಂಟ್ ರೆಡಿ ಇಂದು ಕರೆದು ಹಾಕೊಂಡು. ತುಲೆ ಶಾಲೆಗೆ ಜೋಕ್ಲೆ ರಜೆ ಕೊಡ್ತು ರಾಧೆಗೆ ಈ ಸಣ್ಣ ಹುಡುಗ ರಾಧೆ ಕೊಡ್ತಾನೆ ರಜೆ. ಎಂಗ್ಲೆ ಗೊಬ್ಬರ. ಕಾಡು ಗೊಬ್ಬರ ಈ ಬರ್ಸಗಲ ಗೊಬ್ಬ ಬರ್ಸಗ ಚಂಡಿ ಬೇರೆ ಬೊಳ್ಳ ಯಾ ತೂಲೆ ನನ್ನ ಬಲ್ಲಡ ಬಾರ. ಸ್ಪ್ರೇ ಕೊಡ್ಕಾಗಿತ್ತೆ. ಫಸ್ಟ್ ನಮ್ಮ ಶೇಪ್ ಉಂಟು ಇಂತ. ಜ್ಯೂಸ ತೂಲೆ ಸುರಾನ್ ಬೇರೆಗೆ. ಬುಕ್. ಈ ಕೊರಚಿ ಪೊಮ್ಮೆ ಒಳಗೆ ಕೊರ ಚಾರ್ ಬಜ್ಜಿ ಲಗಡಿ. ಒಂಜಿ ಸಣ್ಣ ಗೋಲೆ. ಬುಡ್ಡ ಕೊರ್ತು. ಇವ ಅಂಚನ ಸ್ಪ್ರೇ ಕೊರ್ರೆಗೆ ಎಂತ ಕೊರ್ಪೇರ್ ತೂಡು ಸರಿ. ಯಾವ ಅಲ್ಪ ಯಾವ ಕರ್ನಾಟಕ ಕರ್ನಾಟಕ ಬರ್ತಂತೆ ಅಕ್ಕನ ಮೇಲೆ. ಅಪ್ಪ ಯಾವು ಅಯ್ಯಯ್ಯೋ ರಾಮ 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 ತೆಳ್ತಂದಲ್ಲ ರೆಡಿ ಪೇಂಟ್. ಇದು ತಲೆ ನೀರು ಬರ್ದಕ್ಕೊಳ ಲಾಸ್ಟ್ ಗಾಡಿ. ಮಂತನ ಉಪದ್ರೈ. ಕಂಬಳ ಪೂರ ಪಾಯಿಂಟ್ ಬರ್ದ ಜಾಲಿ ಇತ್ತಿದೆ ಕೈತ ಪೂರ ಪೋಂದಿಜ್ಜಿತ್ತೆ. ಅವು ಇತ್ತು ದೆಪ್ಪ ಹೊಡಿತೆ ಚೂರು ಕೊಡ್ತಾನಾಗ ಅಕ್ಕನ ಫುಲ್ ಮುರ್ಕಾದಿತ್ತು. ಅಕ್ಕಗೆ ಪಾಯಿಂಟ್ ಕೊಡ್ತಿದ್ದ ಒಂಚೂರು ಜಾಸ್ತಿ ಅದು ಪ್ರೇನು ತೆಲಿಕ್ಕೆ ಅಕ್ಕನ ಕೈ ತುಡ ಬುಕ್ಕ ಇತ್ತು ಆಪುಜಿತ್ತು ಚೂರು ಬೇಲೆ ಬೇಗ ಬೇಗ ಹುಡ್ದ ಅದು ಲೇಟ್ ಆನ್. ಬಡಲತ್ತು ಎಲ್ಲ ಬೇಡ ಒಂಚೂರು ಬೇಕು. ಅಂಚಿದ್ದೆ ನಂದು ಮುಳು. ಬರ್ಪುದು ಎಂತ? ಅಂದ್ರೆ ಒಂದು ಪತ್ಲೆ ಬಲೆ ಪೊಮ್ಮೆ ಫೇವ್ರೇಟ್ ಪದ್ಯ ಮಾಡ್ತೀರ. ಆಯ್ತಾ ಪದ್ಯ ಒಂದು ಇಜ್ಜಿ ಮಾರ. ಬಾಹುಬಲಿ ಆಯರ್ ಅಣ್ಣ ಬೆಲೆ ಅಣ್ಣ ಪೋಡಾ. ನೀರು ಹೋಗ್ಬಿಡು ಪಾ, ಬರ್ಸದ ನೀರು ಪೂರ ಪೋದು ಪಿಡೀ ಕೆಸ ಯಾರು ಮೂಳೆ ಎತ್ತರ ಇರ್ತದೆ, ಎಲು ಮೂಳೆ ಅದು. ఒక ಅಜ್ಜ వండదు మన్నాడు. ಮಣ್ಣು ಕಟ್ಟುಕ ಪಾಡು ಪುಸ್ತಕ ಪಾಡು ಆ ಗೋಲ್ಡ್ ಕೊಯ್ಯನ ಕೊಯ್ಯನ ಆ ಕೆಸರು ಬೊಂಬೆವು ದಕ್ಕ ಬಿದೆ. ಆ ಮಿತ್ತೆ ಬೋಡ ಹತ್ರ ನಮಗೆ. ಪೈಪು ಗುರುಡು. ಜಲ್ಲಿಗಲ್ ಬಾರ್ದು, ಜಲ್ಲಿಗಲ್ ಕೊಡ್ತೀರಾ ಸ್ವಲ್ಪ ಚೂರು ಜಾ. ಆ ಕೊಯ್ಯನ ಪುನಃ ಗೊಂಡೆ ಕೊಯ್ಯನ ಅವು ಅವದ ವಿರೋಧ. ಆ ಸೈಡ್ ಕೊಂಚ ಒಟ್ಟು ಪಾಡಿ, ಓ ಆ ಸೈಡ್ ಒಂತೆ ಮೂಳು ಈ ಸೈಡ್ ಒಂದೇ ನಾಲ್ಕು ಸೈಡ್ ಪಾಡು ಒಂಚೂರು. ಚಿನ್ನ ಸಣ್ಣ ಅವಳು ಕೊಮ್ಮಿಯಕ್ಕ ಬ್ಯಾಲೆನ್ಸ್ ಮಾಡದ. ಹಾಯ್ ಮಸ್ತ್ ಗೋಣಿ ಕಟ್ಟುದು ಅಪ್ಪ ನೀರೇ ಬೈತದ ಅಂಚೆ. ಹ್ಮ್. ಅಂಚ ಇದು ಬೆಲ್ಲಲ್ಲಿ ಇಟ್ಕೊಂಡು ಬಂದೆ. ಅವನ್ ತೆತ್ತಾರ ಅನ್ಪುಡ ಅವನ ಐಟ ನೀರು ಪೋಪುಂಡು, ನೀರು ಎರ್ಕೊಂಡು ಅವಳು. ತಲೆಗಾಯ್ತು ಫ್ರೆಶ್ ಪುರ ಅದು ಬತ್ತೆ ಅಲ್ಪ ಪುರಾಣ ಮಣ್ಣು ಕರ್ತದೆ, ಪುರಾಣ ಸರಿ ಮಂತದೆ ಪಾ ಸಾಕಾದು ಪೋಂಡು ಕಾಂಡೆಡ್ದು ಬುಕ್ಕ ಪಚ್ಚಿದು ಪೋಂಡು. ನಾನು ಇತ್ತೆ ನಾನು ದಾದ ಪಂಡ ಕೋರ್ದ ಕಜ್ಜಿಪ್ಪು ಮನ್ಪುಗ ಅದು ಕೋರಿ ಕಜ್ಜಿಪ್ಪು ಅಂತದ ಚೂರು ಅಲ್ಪ ಮನ್ಪೆರೆ ಪೊರೋಣ. ಅಂಚ ವ್ಲಾಗ್ ಇದು ಎಂಡ್ ಮಂತಂದಿಲ್ಲ. ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ please subscribe, like, share. Bye.